ಎನ್ನ ಪುದರು ಗುಡ್ಡೆ ಪಾನಾಡ್ ಮಂದು ಯಾನ್ ಪಿಲ್ಚನ್ ಸನೋಗ್ ಸಾಧಾರಣ 30 ವರ್ಷ ಕರೀಲು ನಮ್ಮ ಕಟಂದುಲ್ಲೆ ಈ ಜಾಗಲ್ಲ ಆ ಜಾಗಡು ಆ ದೇವರನ ಅನುಗುರುಡು ಇದ ಮುಟ್ಟಲ ಆ ಧರ್ಮ ಪ್ರಕಾರ ಸೇವೆ ಮಲ್ತೊಂದುಲ್ಲೆ ಆ ಧರ್ಮ ಉಂಡು ಇಂಕ್ ಐಟ್ ಬೊಕ್ಕ ಕಾರ್ಲ ಬೈರ ಸುಡೇರು ಅಡೆ ಜೋಡು ಬಂಟಗಮ್ಮ ನಡ್ಪವೇರು ಕಾರ್ಲದ ಮಾರಾನ್ ಲೆಪ್ಪುವೆರು ಜೊಡ್ಡುಗ ನಿನ್ನ ಪತ್ತು ನುದ್ದಲೆ ಮಲ್ತದು ಜೋಡುಗ ಕಮ್ಮ ನಡ್ಪಲ ಬೊಕ್ಕ ಅವುಲು ನಿನ್ನ ಪತ್ತೊಂದು ಪತ್ತೊಂದು ಆಗ ಬೋಗ ನಡಪಲ ಅಂದು ಪನ್ಪೆರ್ ಆಗ ಮಾರ ಗುರ್ಕರೆ ಪತ್ತೊಂದು ಉದ್ದಲೇನು ಪತ್ತೊಂದು ಆಗ ಬೋಗ ನಡಪವೆ ಅದಾಗ ಬೈರ ಸೂಡೇರು ಪನ್ಪೆರು ಜೋಡು ಪಿಲಿಯಾನ್ ಬುಡ್ಪೆ ಸುಂಟೊಗು ಪಟ್ಟತ್ತ ಪಾಂದವು ಸಂಕಲ ಪಾಡ್ದು ಬುನ್ನಾಗ ಮಂಗ ನಲ್ಕೆ ನಲ್ಪೋಯರಾರು ಮಂಗ ನಲ್ಪೆ ನಲ್ಕೆ ಅದು ಕಾರ್ಲದ ಬಾಕ್ಯಾರು ಮಂಗ ನಲ್ಪೆ ನಲ್ಪದ ಅನಗ ಪನ್ಪೆರು ನನ ಪೋಲೆ ಸೀಮರಾಜ ಬುಲ್ಲೆನಿಕುಲು ಬೆಪ್ಪುಲ್ಲ ರಾಜ ಪೋಲೆ ಮಂದು ಸಾರಮನ್ನ ಬೂತೊಲ್ಲ ಪಿಲ್ಚಂಡುಲ್ಲ ಎಲ್ಲ ಬರ್ಪೇರು ಸೀಮರಾಜ ಬುಡ್ದು ಬೆಪ್ಪುಲ್ಲ ರಾಜ ಬತ್ತದು ದುಂಬು ದುಂಬು ಬತ್ತೇರು ಕುತ್ಯಾರ ಸಾರಂಗುಲ್ಲಾಯನ ಬಾಕ್ಯಾರು ಪೋಯರು ಕುತ್ಯಾರ ಕಲಟ್ಟು ಕುತ್ಯಾರ ಮಾರೆ ಲೆಪ್ಪಯರು ಈ ನಿನ್ನ ಪತ್ತೊಂದು ನನ್ನ ಒಟ್ಟು ಮಲ್ತದ್ದು ಈ ಜಾಗ ಆಗ ಬೋಗ ನಡಪಲ ಮಾರ ಗೊರ್ಕಾರ ಅಂತ ಅಂತೀವಿ ಅದಾಗ ಮಾರ ಗೊರ್ಕರೆ ಸಾರಂಗುಲ್ಲೆ ಪನ್ಯ ಪಾತುದು ಅವಳು ಪತ್ನೂದೇನು ಸೇರದು ಆಗ ಬೋಗ ನಲ್ಪ ನಡಪದು ಆಗ ನಡಪನಾಗ ಸಾರಂಗುಲ್ಲೆ ಕುತ್ತಾರದ ಪನ್ಪೇರು ನನ ಪೋಲೆ ಸಾರ ಮನ್ನ ಬೂತಲೆ ನಿಕುಲು ಸೀಮರಾಜ ಬುಡ್ಲೆ ನಿಕುಲು ಬೆಪ್ಪುಲ್ಲ ರಾಜ ಪಡ್ಡೈ ರಾಜ ಪೋಲೆಂದು ಅಲ್ತದ್ದು ಬರ್ಪೇರು ಅತ್ತು ಬತ್ತದು ದುಮ್ಮು ಬತ್ತಿನಾಗಲು ಬರ್ಪೇರು ಎಲ್ಲೂರ ಗುತ್ತುಗು ಅಬ್ಬೆಗೆಡ್ದು ಪೊರ್ಂಜೋನ ಗುತ್ತುಗು ಬರ್ಪೇರು ಆರು ಬಾರಿ ದಾರ್ದಾರು ಅಬ್ಬೆಗೆಡ್ದು ಪೊರ್ಂಜು ಅವಳು ಎಲ್ಲೂರ ಸಾ ಒಂದೇನು ಮಲ್ಪೊಂಡೆ ಸಾನ ಅದಾಗ ಆರು ಪನ್ಪೇರು ಅಬ್ಬೆಗೆ ಎಲ್ಲೂರ ಮಾರಡ ಈ ಜಾಗಡು ನಿನ್ನ ಪತ್ತು ನೂದಲೇನು ಪತ್ತೊಂದು ಈ ಆಗಬೋಗ ನಡಪಲ ಮಾರ ಗುರ್ಕಾರ ಅಂತ ಬಂತರು ಅದಾಗ ಆ ಪಿಲ್ಚಂಡುಲ್ಲೇ ಸಾರಮನ್ನ ಬೂತುಲು ಎಲ್ಲೂರ ಗುತ್ತುಡು ಕಂಕಣ తెచ్చిడు ಕಂಕಣ ಗುರೆಯರು ಮುಡಿ ತೆಡಿಚಿಡು ಮುಡಿ ಗುರೆಯರು ರಾದ ಆ ಎಲ್ಲೂರ ಗುತ್ತುಡು ಮಲ್ಲ ಒಂಜಿ ಪಾತೆ ಮಲ್ತಿದ್ರು ಅಲ್ತಿರ್ದು ಅಬ್ಬೆಗೆಡ್ದು ಒಂಜಿ ಪೊಂಜೋ ಪಂಡೇರು ನನ ಪೋಲೆ ಆರಮನ್ನ ಬೂತುಲು ಇಂಡೆ ಪಡ್ಡ ರಾಜ್ಯ ಪೋಲೆ ಅಲ್ತಿರ್ದು ದುಂಬು ಬರೊಂದು ಬರೊಂದು ಬರ್ಪೇರು ಬಲಪು ಗುತ್ತು ಬತ್ತೇರು ಬಲಪು ಗುತ್ತುಡು ಜಾಡು ಉಂತು ತೂವೆ ಬಲಪು ಗುತ್ತುಡು ಬನ್ನಗ ಬಲಪುದ ಮಾರಲ್ಲೆತ್ತೇರು ಆಗ ಬೋಗ ನಲ್ಪಾಲ ಬಲಪು ನಾರು ಬಂದಿರು ಅವಳು ಆಗ ಬೋಗ ಪತ್ನೂದಲೆ ಪಾಡೊಂದು ಬತ್ತೆ ಆಗ ಬೋಗ ನಡಪದಾನಗ ಕುತ್ತಾರ ಮಲ್ಲ ಬಲಪು ಗುತ್ತುಡು ಹಣಪೋಲೆ ನಿಕುಲು ಪಡ್ಡಾಯಿ ರಾಜೋಗುಂದು ಬರ್ತೇರು ಪಿಲ್ಚೊಂಡಲ್ಲಿ ಸಾರಮನ್ನ ಗುತ್ತಲು ಪಡ್ಡಾಯ ತೋನಾಗ ಮೂಲೂರು ಮುಡ್ದಾಲ್ಡು ಕೊಡಮಂದರ್ ದೇವಿ ನಾಗಬೆರ್ಮೆರ್ ತೋಜುನು ಆ ಜಾಗ ಬತ್ತೇರು ಅಡ್ಡ ಬುರಿಯರು ಅಡ್ಡ ಬುರಿನಾರು ದಾನೆ ಅಂದ್ ಬಂದು ಸರ್ವ ದೇವರ್ಲ ಬುತ್ತೋಲು ಕೇಂದಿರು ಎಂಕಲೆಗ್ ಒಂಜಿ ಸಾನಮ್ಮ ಪರ ಒಂಜಿ ಜಾಗ ಪೂಲ ಕೊರ್ಲೆಗಂಡೇರು ಐಕು ಕೊಡಮಂದಲ್ಲೇ ಬೊಬ್ಬಾರ ದೇವರು ಪಂಡೇರು ಒಂದು ಬಾರಿ ಕಿನ್ಯ ಊರು ಬಡ ಗ್ರಾಮ ಉಂದು ಮುಳ್ಳೂರು ಮುಡ್ನಾಲು ಮೂಲು ಜಾಗಜಿ ಮುಲ್ತೂರು ನಿಕುಲು ಸಾರಮನ್ನ ಬೂತೋಲು ಪೋಲೆ ಕಾಪು ಸಾವಿರ ಸೀಮೆ ಪೋಯರ್ಡ ಅಲ್ಪ ದೇವಿಡ ಜನಾರ್ದನ ದೇವರ್ಡ ಅನುಗ್ರಹ ಗೆತ್ತಂಡ ಅಲ್ಪ ಜಾಗ ಪೂಲ ಕೊರ್ಪೇರಿ ಬಂದೇರು ಸಾರಮನ್ನ ಬೂತಲು ಪಿಲ್ಚಂಡಿ ಬತ್ತೇರು ಬತ್ತದು ಜನಾರ್ದನ್ ದೇರಿ ಭೇಟಿ ಮಲ್ತೇರು ಪಿಲ್ ಮಾದೇಗ್ ಶರಣಾಯರು ಸಾರಮನ್ನ ಬೂತಲು ದಾದ ಪಿಲ್ಚಂಡುಲ್ಲಿ ಅರ್ಧ ದೇವಿಡ ಅಪ್ಪನ ಕೇನುವೆ ಎಂಕ್ ಜಾಗ ಪೂಲ ಕೊರುಡು ದೇವರ ಅಂದ್ ಬಂದು ಅದಾಗ ಪಿಲ್ಚಂಡುಲ್ಲಾಗ ಬಲತ ಬಾಗೋಡು ಅಂಗಾಯ್ದಾತ್ ಮಲ್ಲ ಒಂದು ಜಾಗ ಕೊರಿಯರು ಬೆರ್ಮೇರು ಬೈದುರ್ಲು ಪೋಲೆನುಕುಲು ಪೊಯ್ಯವಲ್ಲ ಪೊಡಿಕೊಲ ಗರುಡಿನ ಬಂದ್ ಪನ್ನೇನು ಬಂದು ಪನ್ಪಯ್ಯರು ಕಾಪು ಸಾವಿರ ಸೀಮೆಡು ದೇವಿರ್ನ ಬಲತ ಜ ಬಾಗೋಡು ಪಿಲ್ಚಂಡಿ ಸಾಣ ಮಲ್ಪೊಂಡೆ ಪಿಲ್ಚಂಡಿ ಕಲ್ಲ ಅಂದ್ ಮಲ್ಪೊಂಡೆ ಆಗ ಬಾಗ ರಡ್ಡು ವರ್ಷ ನ್ಯಾಮ ನಡ್ಪೊಂಡೇರು ಬೈರು ಗುತ್ತು ದೊರಕಲು ಗುತ್ತು ಮುದೆಟ್ಟು ಸಾನದ ಪೂಜಾರಿ, ಗರುಡದ ಪೂಜಾರಿ, ಪಿಲ್ಚಂಡಿಲ್ಲದಾರ್ ಸೇರ್ಪಾರ್ದು ಅಲ್ಪ ರಡ್ಡು ವರ್ಷ ಊರ್ದ ಕೊಲ್ಲ ಪತ್ತೆರ್ಲ ಆಗ ಬಾಗ ನಡಪಾರೆ ಮಲ್ತೇರು. 2 ವರ್ಷ ನೇಮ ಮಲ್ಪೊಂದಿತ್ತು. ಆ ಜಾಗಡ್ ಆನಾಗ ಇತ್ತ ದುಂಬು ಹೆಚ್ಚಿಗೆ ಅತ್ತುನ್ಕೊಲ್ಲ ಇತ್ತೆ ಒಂಜಿ 4-5 ದಿನ ಆಪಿನಿ ಅನ್ನೆ. ಸರ್ವ ದೇವರಿಗಾದ ಕಡಾತ ಓಟತೆ ಪಿಲ್ಚಂಡಿ ಮಾತ್ರ ಒರಿದೀನಿ ಆಪು ನೇಮ ಕಡತಾನ್ ಆಗ ಊರ್ದಾಕಲು ಪತ್ತೇರು ಊರ್ದಾಕಲು ಇತ್ತದು ಇಲ್ಲ ಮತ್ತ ಕೊರ್ಪಿನೊಂದು ಇಲ್ಲ ಮತ್ತ ಕೊರ್ದು ದಿನ ನೇಮಕ ಅನ್ಪೇರು. ದಿನ ನೇಮಕ ಆತನ ಆನಿ ಪೋಡು ಪೋಯ್ ಸಾತ್ ಪೋದಾನಗ ಅಂಗಾರ ದಿನ ಬರ್ಪುಂಡು. ದೇವಿಡ ಪೋರ ಉಂಡು. ದೇವಿನಡೆ ದೇವಿನಡೆ ಪೋನಾಗ ದೇವಿಕೇನು ಚಾಕಿರ್ದಾಡ ನಿನ್ನ ನೇಮನ ಎಷ್ಟ ಇಂಚ ಧರ್ಮ ಇಂಚಿನ ಕ್ರಮನ ನಿನ್ನ ಧರ್ಮನ ನಿನ್ನನೆ ಆಡಮರ ಅನ್ಪಿನ ಒಂಜಿ ದೇವಿಕೇನುವೇರು. ಆ ಧರ್ಮ ಪ್ರಕಾರ ನೇಮ ಕಟ್ಟನೆ ಪಂಡೆಡ ಅಲ್ಪ ದೇವರು ಧರ್ಮ ಕೊರ್ಪೇರು. ಅದ ಬೈರ್ಗುತ್ತಿನ ದೊರೆಕಲು ಹೊತ್ತು ಪೂಜಾರಿ ಅಗಲೆ ಜಾಗ ಜಾಗದಾಗಲೆ ಪೂರ ಲೆಪ್ಪುವೇರು. ದೇವೇರು ಎನ್ನ ದೂತೆ ಬೈದೆ ದೂತಾಗ ಏನು ಪ್ರಸಾದ ಕೊರ್ಪೆ ಅಂದ್ ಮನ್ಪೇರು. ಕೈ ಮುಗಿದು ಅದ ಹೋದ ಮತ್ತು ಆಪುಂಡು ದರ್ಶನ ಬರ್ಪುಂಡು. ದರ್ಶನ ಬತ್ತಾದು ದೇವರೇ ಪ್ರಸಾದ ಕೊರ್ಪೇರು. ಚಾಕ್ರಿನ ಪೊರ್ಲುಡು ಮಲ್ಪಲ ಅಂದ್ ಮನ್ಪೇರು. ಆ ಭಕ್ತಿ ಪ್ರಕಾರ ಅವರು ಚಾಕ್ರಿ ಮಲ್ತಂಡ ಆ ಧರ್ಮ ಆ ಒಂದೇ ಉಂಡು. ಎಡ್ ಬೊಕ್ಕ ಈ ಕೋಲ ಮುಗಿನ ಎಡ್ದು ಬೊಕ್ಕ ಕೂಡ ಪಿಲಿಕ್ ಒಂಜಿ ಇಳ್ಳೆ ಕೊರ್ಪಿನ ಉಂಡು ಅವುಲು. ಅವು ಇಳ್ಳೆ ಕೊರ್ನಾಗ ಅಂಚೆನೆ ಗುತ್ತು ಗುತ್ತು ದಾಕಲು ಜಾಗ ಜಾಗ ದಾಕಲು ಪೂರ ಆವೊಡು ಬತ್ತದ ಆನಿ ಇಳ್ಳೆ ಕೊರ್ಪೇರು. ಆನಿ ನೇಮಗು ಆನಿ ಇಳ್ಳೆ ಕೊರ್ಪಿನ ದುಂಬು ಸಂಬು ಸೆಟ್ರು ಪಿನಾರುಲ್ಲೇರು ಜಾತ್ರೆ ಆರು ನವಲು ಮೀ ಒಣಸಾದು ಅವಳು ಬಚ್ಚಿರ ಬೋಲಾದು ಅವಳಂಜಿ ಮೂಜು ಕೊಡಪನ ನೀರು ಮೈಪೇರು. ಅದಾಗ ಪಿಲ್ಚಂಡಲ್ಲೇ ಜೋಗ ಬರ್ಪೆ ಅವಳು ಬತ್ತದು ಸಾನ ಬತ್ತದು ಚಂಡಿ ಗೆತ್ತದು ಪೊಡಿ ಗುಂಡು ಕೂಡ ಆದ ವಿಲೆ ಕೊರ್ಪೇರು. ವಿಲೆ ಕೊರ್ನೆ ಬೊಕ್ಕ ಉಲೈ ಮನದಾನೆ ಅವುಲು ಅಂಚನೆ ಆಗ ಬಾಕಿದ ಅದು ಅಕಲ ಪಲಾರ ಓಂತು ಪೂರ ಅದು 10 11 ಗಂಟೆ ಆನಾಗ ಮೀಯರಲ್ಲಿ ತೊಗೋಪೇರು. ಮೀಯರ ಸಾನದಡೆ ಪಿಲ್ಚನ್ ಸಾನದಡೆ ಪೋದು ಸಾನದ ಪೂಜಾರಿ ದೀಪ ಬಾರ್ದು ಶುದ್ಧ ಮಲ್ತದ್ದು ಗಂಧ ಬಾರ್ದು ಐದು ಬೊಕ್ಕ ಪಿಲಿ ಮೀಪಿನ ಕೆರೆಕ್ ಪೋಪಿನ ಪೋದು ಅವುಲು ಮುರ್ಕುದು ಮೀದು ಪತ್ತೇರು ಪೂರ ಏರೇರು ಮುಟ್ಟು ಉಂಡಾಕುಲು ಪತ್ತು ನಾಕುಲು ಮುರ್ಕುದಲ ಬರು. ಅಂಚ ಪೋದು ಬಡಕಾಡ್ದು ಜನ ಮಾದೇನ ಬಲತ ಬ ಮರ್ಗಿಲು ತಾದಿ ಉಂಡು. ಆ ತಾದಿಡ ಮಿತ್ತು ಬತ್ತದು ದೇವರನಲ್ಪ ಬತ್ತದು ಲಡ್ಡ ಬೂರ್ದು ಬೊಕ್ಕ ಉಲಾಯ ಪೋಪಿ. ಉಲಾಯ ಪೋದು ಒಲಿ ಮದೆಕ್ ಪೋದು ಬಣ್ಣ ಆಪುಂಡು. ಬಣ್ಣ ಆಯಿನ ಹಿಡ್ದು ಬೊಕ್ಕ ಸುಂಟು ಜಟ್ಟಿ ಕಟ್ಟುವೆರು. ಜಟ್ಟಿ ಕಟ್ಟದದು ಅಲಾಸು ರಡ್ಡು ರಡ್ಡು ಮಣಿಪು ಸುಂಟು ಕಟ್ಟುವೆರು ಬಣ್ಣ ಆಯಿ ಸಾತ್ಗ್. ಬೊಕ್ಕ ಮೋನೆಗ್ ಪಾಲೆದ ಮುಖ ದೀಪುಂಡು ಕಟ್ಟುದು ಅಂಚನೆ ಕೂಡ ಪಿಲ್ಚಂಡಿಲ್ದಾರು ವಿದಾಯ್ ಪೀಲಿನ ಆರು ಲೆಪ್ಪೋಡು ಬರೋಡಂದ ಮೂರು ಸಾರ್ತಿ ತೀರ್ಥ ತಾಲ್ತದ ಆರು ಲೆಪ್ಪುವೆರು. ಲೆಪ್ಪುನಾಗ ಅಬತ್ತೊರಡು ಬಿದಾಯ್ ಬರ್ಪೆ ಬತ್ತದ ಮಂಡಲ ಒಂಜಿ ಮೂಜಿ ಸುತ್ತು ಬತ್ತದ ಅಂಚನೆ ನಾಲ್ಕು ಅರ್ಧ ಪರತಂ ಪೋದು ಮಾರಿ ಇರ್ದು ನಟ್ಟಿನ ಬಂಟ ಗಮ್ಮನು ಮರಪೋಡು ಜೀವಾದಿ ಕೋರಿನೆ ಅಗ್ಗಿದ ಕೆರೋಡು ತಾರಾಯ ದರ್ಪೋಡು ಐದು ಬಕ್ಕ ಆ ಮಾದೇ ಗೊಂಜಿ ಸುತ್ತು ಇಚ್ಚಾಣಿ ಸಾನು ಇದು ಕಲಕೊಂಜಿ ಸುತ್ತು ಬತ್ತದ ಆ ದೇವರನ್ನ ಭೇಟಿ ಪೂರ ಆದ ಬೊಕ್ಕ ಜನಕುಲೆನ್ ಮುಟ್ಟುನ ಪತ್ತುನ ಕೆಲಸ ಬೊಕ್ಕದ. ಬೊಕ್ಕ ಆಯನ ಮಲ್ಪುನ ಚಾಕಿರ್ದು ಹೆಚ್ಚಿ ಕಡಿಮೆ ತಪ್ಪು ತಾಪನೆ ಇಂಚ ನಿತ್ಕಂಡಲ ದೇವ್ರನ್ನ ಮಿತ್ತು ದೀದ್ ಆಯೆ ನೆನ ತೆರ್ನಂಡ ವಾ ಪೊರ್ತುಲ್ಲ ಒಂಜಿ ಜನ ತಿಕ್ಕಂದೆ ಪೋ ಆ ಕ್ರಮ ಉಂಡು. ದುಂಬುದ ಕಾಲೊಡೊಂಜಿ ಪಿಲ್ಚಂಡಿಲ ಇಂದು ಕಾಪ ಸಾಗದ ಹಿನ್ನೆಲೆ ಒಡೆಯನಲ ಮೂಜಿ ಉಳ್ತಕ್ಕ ಮಮ್ಮನ ದೂತೆ ಅಂದು ಇತ್ತುಂಡು. ಅಂಚ ಅವು ಇತ್ತೆ ದುಂಬು ಒಂಜಿ ಜನಕುಲೆನ್ ಮುಟ್ಟುನ ಕ್ರಮ ಉಂಡು. ಅವು ಒಯ್ತು ದಾದ ಇತ್ತು ದಾದ ಇರಗೆ ಒಳ ಬುಲ್ಲ ಇತ್ತೆ ಅವು ಅವು ಆಂಡ ಪೂರ ಹಿರಿಯರ ಕಾಲು ಹೊಡೆದು ನಡತೊಂಬೈತಿನ ಕ್ರಮ ಅವು they ಗೊತ್ತುಂಡ ಸುಂಟೋ ಬಲ್ಲ ಪಾಡ್ದು ಅವಳು ಬಂಟ ಮರೆತು ಸಾತುಗು ಜನಕುಲ ಒಂಜಿ ಗಿಡಾದ ಜನ ಮುಟ್ಟುನ ಒಂದೊಂದು ಧರ್ಮ ಉಂಟು. ಆ ಪ್ರಕಾರೊಡು ಪೂರ ಏರಿಯ ಕಾಲು ಹೊಡೆದು ನಡ್ತೊಂಬೈತಿನ ಧರ್ಮ ಇನಿಕಲ ಆ ಧರ್ಮ ನಡಪುಂಡು. ಬೊಕ್ಕ ಇತ್ಯಾದ ಮಲ್ದಿನ ಆತು ದುಮ್ಮುಡು ದುಂಚಿಲತ್ತದು ಸುರೂರು ದುಂಚಿಲ ಅವು ಇಲ್ಲಿ ಇತ್ತೆ ಜಾಗಕ್ಕೆ ಪೋವೊಂದು ಆ ಗಡು ಉಂಡು ಐಕ್ ಪನ್ಪೆ ಅವಲ ಉಂಡು ಐಕ್ ಪಡ್ಡಾಯಿ ಪೋಂಡ ಅವಲು ತೋಡು ಉಂಡು ನೀರು ಬೋಪಿನ ಆ ತೋಡು ಹೊಡ್ದು ಆ ಕಟ್ಟ ಮುಟ್ಟ ಬರ್ಪೋಲಿ. ಅಂಚನೆ ಎದುರು ಬತ್ತಂಡ ರಸ್ತೆ ಮಾತ್ರ ಪೋರೆ ರಸ್ತೆ ಹಿಡ್ದು ಅಂಚು ಪೋರೆ ಅಜ್ಜಿ ಐಕ್ ಮಾತ ಪಾಂಡ್ರ ಉಂಡು ಪೊಲೀಸ್ ಅಗುಲ್ ಮುಖ ಮಾತ ಉಲ್ಲೇರು ಜನಕುಲೆ ಮಾತ ಬೊಕ್ಕ ಐತಿ ರೆಡ್ಡಿ ಎಲ್ಲ ಒಂದು ಮಲ್ತಿಂದಂಡ ಅಡ್ಡ ಅಡಿಗೆ ಇಜ್ಜಿ ಪೋದು ಅಂಡ ಏರಂಡ ಬರಿ ತಿಕ್ಕುನು ಖಂಡಿತ. ಅಂಚ ಗಡು ತೋಲಾಯ್ಡು ಇದೇ ಪೋದು ಗಿಡದು ಪಸದು ಮುಟ್ಟುನ ಆತು ಆಂಡ ನ್ಯಾಮನಷ್ಟಿದೆ ಪೋನಗಾವು ಧರ್ಮಡು ದೇವಿರು ಅನುಗ್ರಹ ಗೊತ್ತು. ಇಂಚಿತ್ತಿನ ಜಾತಿದಗಳಿಗೆ ಇಂಚಿತ್ತಿನ ಜಾಗ ಆ ಪೂರ ಉಂತಾರೆಂಡು ಪೊಲೀಸ್ ತಕುಲ್ಲ ಅಲ್ಪನೆ ಉಂತೋಡು. ಆ ಪಿಲಿ ಒಂದು ಪಿಲಿ ಬುಡೊಡ್ಡ ಪಟ್ಲೇರು ಬರ್ರೆ ಉಂಟು ಆರು ಬತ್ತದು ಬುಡ್ನೇಡ್ದ ಬೊಕ್ಕ ಆರ್ಲ ಮಾರಿ ಎದುರ್ಡೇ ಅರೆ ಒಂಜಿ ಉಂತುನಾಥ ಜಾಗ ಉಂಟು ಪೊಲೀಸ್ ತಾಕಲೆ ಅರೆಗ್ ಗುರ್ಕರೆ ಮತ್ತು ಉಂತುನಂಡ ಮತ್ತು ಉಂತಾರೆ ಉಂಟು. ಆಯ್ತು ಬೊಕ್ಕ ಪೊರ್ತಾನಗ ಜನ ಬತ್ತಾನ ಪೊರ್ತಾಪುಂಡು 4-5 ಗಂಟೆಗನ ಜನ ಬಾತಿಗೆ 4-5 ಗಂಟೆ ತೋಲೆ ಬರ್ಪುಂಡು ಪಿರ ಅವು ಲಂಚನೆ ಕೂಡ ತಾರೆ ಕೊರ್ಪೇರು ತಾರಡು ಅಂತ ಗೊಬ್ಬು ಉಂಡು ಅವು ತಾರೆಡ ಗೊಬ್ಬುದಾದ ತಾರೆ ದತ್ತು ಸಾತು ಕೋರಿ ಕೊರ್ಪೇರು ಆ ಕೋರಿನ ಅಗ್ಗಿದು ತೀರ್ದು ಕೋರ್ದು ಗೊಬ್ಬಂದೇ ಬರೋಡು ಪಿರ ಪೋತಿನ ಕನ್ ಪಿರ ಅಂಚನೆ ಗೊಬ್ಬಂದು ಬರ್ರೆ ಉಂಡು ಬತ್ತದು ಪಾಣ ಮಂಡಲ ಮೂಜಿ ಸುತ್ತಾತನ ಅಂಚನೆ ಕೂಡ ಬತ್ತದು ಮೂಜಿ ಸುತ್ತಾದ ಬತ್ತದು ಅವಳು ಪೆಲತ್ತ ತಪ್ಪು ಪಾಡುವೇರು ಐಟ್ ಮೇಲ್ಡ್ ಬತ್ತದು ಜಪ್ಪೋಡು ಕೋರಿನ ಮಂಡದ ಅಡಿಗೆ ದೀದು ಜತ್ತದು ಅವಳು ಬೀರ ಬಂಡ್ರೆ ಉಂಡು ಇತ್ತೆ ಕಡೆ ಮಂದೆತ್ತ ಅಂಚನೆ ಬೀರ ಬನೋಡು ಪಿಲ್ಚಂಡೆ ಬೊಯ್ದಿನಿ ಮೂಲುತ್ತೆ ಪಿದೆಯುಲ್ಲೆ ಅವು ಆ ಬೀರ ಪನ್ನೆ ಹಿಡ್ದು ಬಕ್ಕ ಮನದನೆ ಕೂಡ ಎಂಕು ಎಂಕಲೇಡೆ ಆಯಿಲ್ಲ ಅಂಚನೆ ಭೂತೋಕ್ಕೆಲ್ ಮಲ್ಪುನ ಕ್ರಮ ಉಂಟು. ಭೂತೋಲು ಇದಾಯ್ತಿನ ಜಟ್ಟಿ ಹಿಡಿತಿನ ಭೂತೇಲಿನ ಅಂಚನೆ ಸಾನ ಉಂಡು ಅವ ಅವ ಜಾಗಡು ಕೊಲ್ಲೋಡು ಬೆರ್ಮೇರ್ ಮುಗ್ಗಿಯರ್ಲೇನು ಗುಲಿಗಾಣ ಅಂಚನೆ ಬೊಬ್ಬರೆ ಪರಿವ ದೇವುಲೆಲ್ಲ ಪೂರ ಅಲ್ಪ ಅಲ್ಪ ಸಾನ ಕೊಲ್ಲಾದ ಕಡೆಗೆ ಪಿಲ್ಚಂಡಿನ ಸಾನ ಕೊಲ್ಲಾವು ಐದು ಬಕ್ಕ ಅವಳು ದಾದ ಮತ್ತು ಕೋರಿ ಕೋರಿ ಪೇರು ಬೊಂಡ ಬೈದಿನ ಏತು ಕೋರಿ ತಿನ್ನ ಆಯಗೆ ಕುದುಪರನೆ ಕುತ್ತನೆ ಹಿಡ್ದೊಕ್ಕ ಭಟ್ರು ಶುದ್ಧ ಮಲ್ತು ಪೋಪೇರು. ಸ್ವಲ್ಪ ಎತ್ತು ದೇವರು ದೇವಲು ಏತೊಂದು ಆ ದೈವದ ಪುದರ್ತೆ ಸಾಮಾನ್ಯ ದಾಖಲೆ ಬರ ಕೋಲಾಪಿನ ದೈವದ ಪುರ ಕೋಲಾಪಿನ ತಾನಿ ಮುಗಿಯರ್ಲೆವಲ್ಲ ಸುರುತಾನಿ ಬೊಬ್ಬೆರೆವಲ್ಲ ಬೊಬ್ಬೆರೆ ಬೊಬ್ಬೆರೆ ಕೊಲೆ ಅದು ಬೊಬ್ಬೆರೆ ಊರು ಜತ್ತು ಪೋದು ಬತ್ತದ ಅದು ಒಂದು ಮೈಸಂದೆ ಕೋಲ ಬಕ್ಕ ನಂದಿಗೋನೆ ಇದೇ ಪಿಲ್ಚಂಡಿ ಬಕ್ಕ ಒಂದು ಕುಡೊಂಜಿ ನಂದಿಗೋನೆ ಉಂಡು ಕೂಡ ಆತ ಕೋಲ ಆನೆ ಆಣ್ ಐದು ಬೊಕ್ಕ ಮನದಾನಿ ಮುಗ್ಗಿಯರ್ಲ ಕೋಲ ಮುಗ್ಗಿಯರ್ಲು ಕೋಲ ಆಯ್ನ ಬೊಕ್ಕ ತನಿ ಮನ್ಗ ಕೂಡ ತಂಗಾಡಿ ಹಾಲು ಬರ್ಬೋದು ಮದ್ಮಲ್ ಮದ್ಮೆ ಅಂದು ಐದು ಬೊಕ್ಕ ನಡೀರನಗ ಮದ್ಮೆ ಮದ್ಮೇಲೆ ಬರೋಡಾಡೆ ವೇಸ ಬಾರ್ದು ಅಂಚನೆ ಈ ಮದ್ವೆ ದಕ್ಕನೆ ದಾರ ಮಾಯ್ಪಾರ ಉಂಡು ದಾರ ಮಾಯ್ತದ್ದು ಮತ್ತು ದುಡ್ಡು ದೀಪನಗಳು ಮತ್ತು ಗಮ್ಮತ್ತು ಲೆತ್ತು ಪನ್ಪೇರು ಆ ಕ್ರಮ ಪೂರ ಆವೋಡು ಮದ್ವೆ ದಕ್ಕನೆ ಆಯ್ತು ಬೊಕ್ಕ ಮನದಾನಿ ಕೂಡ ಉಂಡು ಬಲ ಮಾಡ್ಯಾರು ತಿಗ ಮಾಡ್ಯಾರು ಬೊಕ್ಕ ಕುರ್ಸೆ ಅವಳು ಬೊಕ್ಕ ಒಂಜಿ ಉರಿ ಚೌಂಡಿ ಇತ್ತು ಮಾತ ಆನಿ ಒಂದು ದಿನೋಟ 2 ದಿನ ಕಾಪುಂಡು. ಕಡಿಮೆ ಕಡ್ಜಿ ಮಂಟೆ ಪೂರ ಅವಳು ಕಡ್ಜಿ ಮಂಟೆ ಆಯ್ನ ಹಿಡ್ದು ಬೊಕ್ಕ ಇನ್ನುಂಡು ಅಯ್ಯಾ ಅಂದು ಸೇನಾ ಬಟ್ಲೇರು ಕಲ್ವ ಅವೇ ಲಾಸ್ಟ್ ದಾನಿ ಅವು ಪೊಲೀಸ್ ಕೋಲದಾನಿ ಈ ಒಂದು ಕೋಲಪಿನ ದುಂಬುದೆ ಪಿಲಿ ಕೋಲದ ಬನವೇನೆ ಐದು ಬೊಕ್ಕ ಬತ್ತದು ಪಿಲಿ ಕಟ್ಟುನೇನೆ ಐದು ಸೇನೇರು ಮಲ್ಪೋಡು ಕೋಲ ಕಟ್ಟುನೆ ಸೇನೇರು ಮಲ್ತದು ಪೊಲೀಸ್ ತಾಕುಲು ಮತ್ತು ಕಲ್ವನ ಪತ್ತುಗೋರ್ಪಿನಿ ಬೊಕ್ಕ ದೊಡ್ಡದ ಗಂಟು ತಪ್ಪಾದಿತ್ತೇನೇನು ತುಂಬ ಪೋಪಿನಿ ಅವಳು ಮಾರಿ ಎದುರು ಪಟ್ಲೇರು ಉಗ್ರಾಣಿ ಸೇನೇರು ಮತ್ತು ಬತ್ತದು ಗುರ್ಕರೆ ಪನ್ಪಿನಿ ಆರು ಆಕುಲು ಮತ್ತು ಆಂಡು ಆ ಕಲ್ವೆ ತಿಕ್ಕಿಯೇ ಗಂಟುನು ಕೊರಿಯೆ ರಪಾತು ಅಂಚೆ ನಾವು ದೇವರ ಸಂದಿದ್ದು ಕೈ ಮುಗಿದು ಕೂಡ ಸಾಣಗೆ ಬರ್ತೀವಿ. ಬೊಕ ಗುಳಿಗೆ ಕೋಲ. ಗುಳಿಗೋಲ ಪಿಲಿಗೋಲದ ದುಮ್ಮನೆ. ಗುಳಿಗೆ. ಗುಳಿಗೋಲದ ಈ ಪರಿವೇದನ ಆದ ಐತ ಮನದೇನೆ ಗುಳಿಗೋಕಾಲ ಗುಳಿಗೋಕಾಲ ಆದ ಆನೆ ಬಯ್ಯಡು ಪಿಲ್ಚಂಡಿ ಇಲ್ಲೇ ಬರ್ರಿ ಅಂಚ ಆಯ್ತು. ಪಿಲಿಕೋಲದಾನಿ ಬೇತೆ. ಪಿಲಿಗೋಲದ ಅಂತ ಅಲಜ್ಜಿ. ಉರಿಕೆ ಒಂಜಿ. ಇಜ್ಜಿ ಇಜ್ಜಿ, ಅವು ಉಂದಿರ್ತಾನೆ ಗುಳಿಗೋಲದಾನೆ. ಉರಿಕೆ. ಆ ಉರಿಚಂಡಿ ಪೂರ ಪೂರ ಆನೆ ಆಪು ಪಿಲಿಗೋಲದಾನಿ ಬಾಕಿ ಬೂತಲ್ಲಿ ಇಜ್ಜಿ. ಆ ಪರಿವೇದ ದೇವಿಯೋಡು ಗುಳಿಗೆ ಮಾತ್ರ ಲಾಸ್ಟ್ ಅರ್ಧ ಬಕ್ಕ ಮೇರೆ ರಕ್ತಾರ ಲಂಚರೆ ಅವಳು ರಕ್ತಾರ ಲಂಚರೆ ಗುಳಿಗೆ ಇಜ್ಜಿ ಪೂರ ಪಿಲ್ಚಂಡಿಗೆ ಪೂರ ಬೋರಿ ಮುಂಡು ಅವು ಒಂದು ಪೂರ ಕೋರಿ ಗೀರಿ ಮಾತ್ರ ಮಂಚ ಮಲ್ತದು ಆ ಜಾಗ. ದುಂಬುದ ಕಾಲೋಡು ಜನಕ್ಲೆ ಮುಟ್ಟೋಡೊಂದೇ ಒಂಜಿ ಕ್ರಮ ಇತ್ತು. ಇತ್ತೆಲ ಉಂಡು. ಒಂಜಿ ವೇಳೆ ಜನ ತಿಕ್ಕಿಜಿನ್ನಾಲ ಕಠಿಣಗಾಡು ಊರುಗಾಡು ಇಲ್ಲದಲ್ಲ. ಊರ್ದಾಗಲೇ ದಾಲ ಬರ್ಪುಜಿ ನಾ ಊರ್ದಾಗಲು ಸೀದ ಉಲ್ಲೇರತ್ತ. ಫೋನ್ ಕೂಡ ಕೊಡ್ತಾರೆ. ಅಕುಲು ಉಲ್ಲೇರು ಉಲ್ಲೇರು ಕಟ್ಟುನಾಗ ಕಟ್ಟುನಾಡ್ಲ ಉಂಡು ಇಜ್ಜಿಂದಿ ಪನ್ಪುಜಿ. ఆయన ಭಕ್ತಿ ಪ್ರಕಾರ ఆయన ನೆಮನ ಇಷ್ಟ ಆಗ್ತಾನೆ ಆಗದಾಲ ಬರ್ಪುಜಿ. ಇಜ್ಜಿಂಡ ದಿಂಜೋಡು ಆಪಿನ ಚಿಲ್ಲರಿದಾಲ ಅಂತ ಪೋ ಕಷ್ಟ ಆಗಲ ಉಂಡೆ ಜನತೆಗೆ ಜಿರ ಕಷ್ಟ ಉಂಡೆ. ಪಿಲ್ಚಂಡಿನ ಕ್ರಮ ಅವತ ఆయన ಹೇಳ್ಬೇಕ ಕೋಲೋ ದಿನ ಹೇಳ್ಬೇಕ. ಪಿಲ್ಚಂಡಿ ಘಟನೆ ವಾನ್ ಇಷ್ಟೇ ಉಪ್ಪೋಡು. ಅಂಡ ನಿಷ್ಠೆ ಕಣ್ಣಾಗ ದುಂಬುದಾಕುಲು ಮತ್ತೆ ಎಂಚ ಮಲ್ದೇರೆ ಅಂದ ಗೊತ್ತುಜ್ಜಿ. ಎನ್ನೋ ನಿಷ್ಠೆ ಅಂದ್ ಮಂಡ ಎನ್ನ ಅಲಕತ್ತೆ ನಿಷ್ಠೆ ಮಲ್ಪನಕುಲು ಏರ್ಲಜ್ಜಿ. ಇದು ಕಾಪು ಸಾವಿರ ಮೇಡೆ ಗೊತ್ತುಂಡು ಜನಕುಲಿಗೆ ಗೊತ್ತುಂಡು. ಯಾನ್ ಐದು ಬಕ್ಕ ಮುಲ್ತೂರು ಪಿದಾಡ್ ಪೋಂಡ ಆ ಕೋಲ ಮುಗಿದೆ ಇಲ್ಲಾಡು ಬರ್ಪಿ ಇಲ್ಲಾಡು ಪಂದೇ ಪೋಪಿನಿ ಅನ್ನ ಜಾಗ್ರತೆ ನಿಕುಲು ಮಲ್ತ್ ಮಲ್ತದು ಉಪ್ಪೋಡು ತಿರುಕೋಲದಾಡೆ ಬರುಡು ಪೋಟಾಗ ಜಾಗ್ರತೆ ಉಪ್ಪುಲೆ. ಅದಾಗ ಆ ಕ್ರಮನೆ ಮಲ್ತೊಂದು ಉಪ್ಪೇರು ಜೋಕುಲು ಬಲ್ಲು ಪೂರ ಬತ್ತಿನಾಗುಲ್ಲ ಅಂಚ ಆ ಸಿತ್ತು ಮಲ್ತೊಂದು ಬತ್ತದು ನ್ಯಾಮನ ಇಷ್ಟು ಉಪ್ಪು ಅವಲೇ ಬಕ್ಕಲ್ಪದೇನೋ ಗೊತ್ತುಂಡೆ ಉನ್ನಾರೆ ಪಂಡ್ರೆ ಬತ್ತ ಆಪುಜಿ. ಅದಾಗ ಒಂಜಿ ಉಂದೆ ಬೇತೆಪ್ಪುಂಡು ಇರ್ನ ವನಸಲ ಬೊಡ್ಚಿ ಅವುಲ ಬೊಡ್ಚಿ ಬಾಜೆಲ್ಲ ಒಂಜಿ ಬಂಡೆ ಗಿಂಡೆ ಇಂಚಿನ ಪರಂಡ ಅವು ಬಂಜಾರ ಅಂಚ ಆಸೆ ಮತ್ತು ನಾಟ್ಕೊಂಡು. ಮತ್ತೆ ದುಂಬುದ ಕಾಲದ್ದು ಇಲ್ಲಿ ಕಟ್ಟಣ ಬುಲೆದಿ ದೇವಸ್ಥಾನ ಇತ್ತಿ ಬೇಡ ಒಂಜಿ ಕ್ರಮ ಇತ್ತು. ಅವು ಇತ್ತೆ ಉಂಡ ಅಥವಾ? ಅವು ದುಂಬುದ ಅಕಲ್ನ ಲೆಕ್ಕೊಡು ಕ್ರಮ ಅನ್ನಂಡ ಇಂಚಿನ ಅಕುಲು ಪನ್ನೆ ತಪ್ಪು ಅಕಲ್ನಾನ ದಾನಿ ಮೇಲೆ ಸಮ ದುಂಬುದಾಯೆ ಪಿಲಿ ಕಟ್ಟುನೆ ಯಾನ್ನ ತೂತುಜ್ಜಿ ಗೊತ್ತುಜ್ಜಿ ಪಜ್ಜಿ ಮಾಡಲ್ಡು ಜಪ್ಪರೆ ಉಂಡುಗೆ. ಯಾಪ ಅವು? ಪಿಲಿ ಕಟ್ಟುನೆ ದುಮ್ನಾನಿ ಇತ್ತ ಸಾನದ ಉಲಾಯ ಜಪ್ಪುಂದೆ ಅದಾಗ ಮೊಲ್ಲ ಮುತ್ತೇಸಿ ಕಲಿಯೋಡು ಮದ್ಮ್ಯಾಂದಿನ ಕಟ್ಟರೆ ಮದ್ವೆ ಆತನ ಆಯ್ ಸಾತ್ ಆಯ್ ಕಟಿಯಡ ಸುರುತ್ತ ಮುತ್ತೇಶನ ಗೆತ್ತಿನ ಅವಳ ಕೂಡ ತಿರ್ಗ ವ್ಯಾಪಾರ ದಿವರ ಅವು ದೇವಿನ ಬಂಡರೋಗಿ ಒಂದೇ ಉಂಡು ಹಿರಿಯರ್ನಾಗ ಪನ್ಪೆನೆ ಕೇಂದೆ ನಾ ಯಾಮ ಕಟ್ಟನಾಗ ಅವು ಕ್ರಮ ಇತ್ತು ಇತ್ತು ಇತ್ತು. ಪಜ್ಜಿ ಮಾಡಲು చెప్పిన ಕ್ರಮ. ಅವು ಇಜ್ಜಿ ಇತ್ತಲ್ಲ ಅವು ಉಂದಾತನ. ಇತ್ತೆ ಇತ್ತೆ ಓಳು చెప్పిన. ಇತ್ತ ಜೆಪ್ಪುನಂಡ ಉಲಾಯಿ ಸಾನದ ಉಲಾಯ್ಡು ಗೊಲ್ಗಣ ಮುಂಡೆದಲ್ಪ ತರ್ರೆ ಅಂಚಿ ಬೆರ್ಮೇರ್ ಮುಗ್ಗಿಯರ್ಲು ತೀರ್ತಿಡು ನಡು ಮದ್ದು ಪಿಲ್ಚಂಡು ಇಲ್ಲಿ ಆಯ್ತಾ ಅಡಿಟೆ ಪಜ ಬಾರ್ದು ಜಪ್ಪು ಆಯ್ತಾ ಅಡಿ ಅಂಚೆ ಮಲ್ತದ್ದು ಕ್ರಮ ಉಪ್ಪು. ಇತ್ತೆ ಬೇಟೆ ಕಟ್ಟಿಟ್ಟು ಕೋಲ ಹಾಕುಂಡ ಪಿಲ್ಚಂಡಿ ಕೋಲ ಹಾಕುಂಡ ಬಣ್ಣ ಬಣ್ಣ ನಮ್ಮ ಇತರ ದೈವೊಳಗ ಸೀರೆ ಬೇಟದ ಪೂರ ಹಾಕುಂಡ. ಮೂರು ನಿಮ್ಮ ಅನಗ ಮುತ್ತೊಂಜಿ ಕ್ರಮನೇ ಬೇತೆ ಪದ್ಧತಿ ಬೇತೆ. ಅವು ತೆಪ್ಪು ಸೊಂಟ ಬಲ್ಲು ವಾಡ್ನ ಬರ್ತನ ಒಂದು ಮತ್ತೆ ಒಂಜಿ ಕ್ರಮ ಅದೇ ಇಂಚ ಮಲ್ತಿರುಂಡು. ಉನ್ನುನ್ನಗ ಆ ದೇವೇರ್ನ ಅನುಗುರುಡು ಬತ್ತಿನ ದೇವತ್ತುಂಡ ಕಾಪು ಸಾವಿರ ಶಿವಮೇಡತ್ತ ಅಂದೆ ಪಿಲ್ಚಂಡಿಗೆ ಒಲ್ಲ ಸೊಂಟುಗು ಬಲ್ಲಜ್ಜಿ ಕಾಪುಡು ಮಾತ್ರ ಇಡೀ ನಮ್ಮ ಕರ್ನಾಟಕಡೆ ಇಜ್ಜಿ ಮಲ್ಲ ಪದಾರ್ಥ ಅಂಚಾದ ಐಕ್ಯ ಪನ್ಪಿನಿ ಆ ಕೋಲ ಕಟ್ಟುನೆಲ್ಲ ಆತ ಧರ್ಮಡು ಇತ್ತೇಡ ಆತ ಭಕ್ತಿಡು ಇತ್ತೇಡ ಆಗ ನೇಂದದು ಬರ್ರಿ ಆಪುಂಡು. ಬಕ್ಕ ಬಾಕಿಯೋಡು ಪಿಲ್ಚಂಡಿ ಕೋಲ ಆಪುಂಡ ಪಂಜಿರ್ಲು ಕೋಲದ ಕನೆ ಆಪಿನಿ ಮುಖಗೇರ್ನು ಮೂಲು ಮುಖಗೇರ್ನ ಮೂಲು ಸೊಂಟೋ ಬಲ್ಲು ಬಾರ್ದು ನಮ್ಮ ಪಿಲಿತ ವೇಷದ ಪೈಂಟ್ ಮಲ್ಪುಜಿ ಅಂಚಿನ ಪೈಂಟ್ ಮಲ್ತದೆ ಚಡ್ಡಿ ಕಾಚ ಮತ ಪಾಡ್ದು ಇದೆ ಸೊಂಟೋ ಬಲ್ಲು ಬಾಡ್ದು ಇದೆ ಬಿಡ್ತೀವಿ. ಅಂಚೆ ಮೂಲು ಮಾತ್ರ ಕಾಪು ಸಾವಿರ ಸೀಮೆಡು ಮಾತ್ರ ಪಿಲ್ಚಂಡಿಲ್ಲಾಗ ನ್ಯಾಮಾನ್ ಇತ್ತವಲು ಪಾ ಪುದಾರ್ಲ ತೊಪ್ಪುನು ಪಿಲ್ಚಂಡು ಸಾನಂದೇ ಪುದಾರು. ಬಾಕಿ ದೀವಲ್ನ ದಾಲಜ್ಜಿ ಬೋರ್ಡುಲ್ಲ ಪುನ ಅಂಚೆದು ಒಂದು ಪಿಲ್ಚಂಡಲ್ಲ ಇಂಚಿನಾನಿ ನೇಮೋತ್ಸವ ಅನ್ಮಂದು ಬೋರ್ಡ್ ಪಾಡ್ದು ಅಂಚೆ ಬೈತೀನಿ. ಪಿಲ್ಚಂಡಿ ಕಲ್ವರ್ನ ಬೊಕ್ಕ ಈ ಕ್ರಮ ಪೂರ ಆತದೆ. ಬೊಕ್ಕ ಗೋವು ಕೊರ್ಪಿನ ಒಂಜಿ ಪೆತ್ತ ಕನ್ನಿ ಕೊರ್ಪಿನ. ಅಂದು ಬೋರಿ. ಬೋರಿ. ಅವು ಮೀದ್ ಬರ್ಪುಂಡತ್ತೆ, ಮೀದ್ ಬನ್ನಾಗ ಬತ್ತಿ ಸಾತು ಉಲಾಯ ಪೋದು ಅಂಚೆನೆ ಮೀದ್ ಬತ್ತಿನ ಚಂಡಿ ಮಾತದು ರಡ್ಡು ಸರ್ತಿ ಮೀಯರಂಡು ವರ ಸುರುತಾನೆ ಇಲ್ಲ ಆಪಿನಾನಿ ಸಮಸೆಡ್ ನೀರು ಮೈಪರ ಅಲ್ತಿಡ್ ಬಕ್ಕ ಮುಲ್ತು ಮೀದು ಬತ್ತದು ಮಣದನ ಮೀದು ಬತ್ತದು ಅಂಚೆನೆ ಮುಸ್ಕುಡೆ ಎರ್ಲ ತುವರೆಜ್ ಬೊಲ್ದು ಕುಂಟುದ ಉಲಾಯ ಇಡಪ್ಪು ಮಣ ತುವರೆಜ್ ಕುಡ ಉಲಾಯ ಪೋದು ಚಡ್ಡಿ ಬಾಡೊಂಬ ಬತ್ತದು ಚಂಡಿ ಮಾತದು ಕುಡ ಬತ್ತದು ಬೈರು ಗುತ್ತಿನಾರು ಗುತ್ತಿನಾರು ಪೂರ ಉಲ್ಲೇರು ಜಾಗ ಜಾಗದಾಗಲು ಆರು ಪಿಲಿಕ್ ಮುಂಡು ಕೊರ್ಪೆ ಮಂದು ಮುಂಡು ಬಲ್ಲನು ಚಂಡಿ ಕೈಕು ದಕ್ಕುವೆ ಮುಟ್ಟು ಜೇರು ದೂರ ಹಿಡ್ದಾಕರ ಮುಟ್ಟಿರ ದಾಲ ಅವೇನಾಯೆ ಆ ರಕ್ತರನ್ನು ಆ ಸ್ವೀಕಾರ ಮಲ್ಪೆ ಸ್ವೀಕಾರ ಮಲ್ತು ಬೊಕ್ಕ ಆಯನ ಬುಡ್ಪಾದು ಐದು ಬೊಕ್ಕ ಪಿದಾಕೊನದು ಅಲ್ಲ ಕಟ್ಟು ನಾಕಂಜಿ. ಇತ್ತೆ ಪಿಲಿಕ್ ರಡ್ಡು ಬಲ್ಲು ಪಾಡಿದೆ. ಅವು ಪತ್ತರ ಏರ್ ಮತ್ತೊಂದು ಐಕ್ ನಿರ್ದಿಷ್ಟವಾದ ಅಂಚಿನ ವರ್ಗ ಮತ ಉಂಡು. ಉಂಡು. ಏರ್ ಮತ ಬರ್ತದೆ. ಅವು ಅಕಲ್ನೈಟ್ ಪತ್ತೇರಿಡ್ ಒಂಜಿ ಜನ ಅವಡು ನಮ್ಮ ಕೋಲಘಟ್ಟನಕಲೆ ಇಡ್ಲ ಒಂಜಿ ಜನ ಅವಡು ಅಂಚ ಒಟ್ಟರಾಸಿ ರಡ್ಡು ನಾಲ್ಕು ಜನ ಬೋಡೆ ಇರುವೆರೆಗೆ ಆಪುಜಿ ಒರಿ ಸೋಪನ ಒರಿ ಬತ್ತಾರೆ ಒರಿ ಸೋಪನ ಒರಿ ಬತ್ತಾರೆ ಆ ಒಯ್ಟ ಪೋಪುನ್ ಬರ್ಪುಂದು ಗೊತ್ತಾಪುಜಿ ಅಂಚ ಅಕಲ್ನೈಟ್ಲ ಒಂಜಿ ಜನ ಅಂಕಲ್ ಎಂಟು ಜನ ಅವು ಬೊಕ್ಕ ಕ್ರಮ ಮತ್ತಪ್ಪು ಬಲ್ಲದಾಯಡನೆ ಬಲ್ಲದ ದಾಲ ಹೆಚ್ಚು ಕಡಿಮೆ ಅಂಡ ಜಬದರಾಕುಲೆ ಕಷ್ಟ ನಷ್ಟ ಪೂರ ಆಕುಲೆ ಬಲ್ಲದಾಕುಲು ಅಂಚ ಮಾತ ಕ್ರಮ ಉಂಡೈತು ಆತ ಗಡುಕು ಪೋನಾಗ ಆಕುಲು ಬಲ್ಲು ಒಯ್ತದು ಆತ ಜಾಗ್ರತೆ ತಿರ್ಗಾದ ಕನೋಡು. ವಿಶೇಷವಂಡ ಪಿಲಿ ಕಟ್ನಾಗ ಆಯನ ಒಂದು ಮನಸ್ಥಿತಿ. ಐದು ದಾಲಜ್ಜಿ ನಾವು ಬಲ್ಲದ ಕಲ್ಟನೆ ಅವು ಐಟ್ ಅಣ್ಣ ಅದು ಎಲ್ಲ ಮುಟುಂಡಲ್ಲ ಅಕುಲು ಡ್ರಾಮಾ ಐಟ್ ಏನ ಪಂಡಿರ್ ತಪ್ಪು ಕಾಣಿಗೆ ಅವು ಬಲ್ಲದಕಲೆ ಬರು. ಪಿಲಿ ಕಟ್ನಾಗ ಆತ ಒಂಜಿ ಸೋದನ ಪೂಜೆ. ಇವು ಪೂಜೆ ಆಯನ ಬೇತೆ ಅಂಚ ಐಕೆ ಪನ್ಪಿನಿ ನಿಕುಲು ಬಾರಿ ಜಾಗೃತಿಡು ಪೋಡು ಪತ್ತೋಡು ಪನ್ಪಿನಿ ಅಂಚ ಅಕಲ್ ಪನ್ಪಿ ಎಣ್ಣೆ ಬಿಡ್ಪಿನ ಕ್ರಮ. ಉಂಡು ಅಕುಲು ಮೀಯರೇನು ಉಂಡು ಅಕಲ್ಡಲ್ಲ ಪನ್ಪೇರು ಪಿಲಿ ಬುಣ್ಣಾಗ ಎಲ್ಲ ಕಾಂಡ ಪಿಲಿ ಅಂಚು ಪೋನು ಇಂಚು ಪನದು ಪಿಲ್ತ ಮಿತ್ತ ನಿಕಲ್ನ ಜಾಗೃತಿ ಮಲ್ಪಲು ಗಡುಕು ಪೋನ ನಿಕುಲು ಬಲ್ಲು ಜಾಗೃತಿ ಮಲ್ತ ಪಾತದ ಪಿಲಿನ ಉಂತಾನ ಧರ್ಮ ನಿಕಲ್ಡಂದು ಪನ್ಪೇರು ಊರು ದಾಕಲು ಪತ್ತೇರು ಪೂರ ಅಂಚ ಬಲ್ಲದಾಗ ಆತ ಜಾಗೃತಿ ಬಯ್ಯ ಮುಟ್ಟ ಕೊನದು ಪಂತದು ತಿರ್ಗಿನಾತ್ ಬಿಟ್ಟು ತಿರ್ಗು ಬರ್ತೇನೆ. ನಲ್ಕೆದಗಳು ಅಂದ್ರೆ ಬೇತೆ ಜನಾಂಗದ ಹಲವು ಕಾಟ ದಿನ ಹಲವು ಮತ್ತೆ ಗೊತ್ತಿಲ್ಲ. ಅವಳು ಬಿಳಿಗನಟ್ಟು ನಮ್ಮ ಜಾತಿ ಅಂದ ಆ ಜಾತಿಗಳ ಆರ್ಲ ಪೂಜೆ ಕಡದಿನ್ನಜ್ಜಿ they ಗೊತ್ತುಂಡೆ ಅವು ನಮ್ಮ ಅವು ಕಾಪುದಾಗಲಿಗೆ ಎಂದೇ ಆತನವು ಆ ಜಾಗ ಆ ಜಾಗದ ನೇಮ ಮಲ್ಪುನ ಕುಟುಂಬನೇ ಕಾಪುದಾಕಲು ఉందే ఉండయి. ಇರ್ನ ಒಂದು ತಲೆಮಾರದ್ದು ಏತು ವರ್ಷ ಆಗಲು ಹೀಗೆ ಏರ್ನ ಇದು ಕಾಟದಿನಗಳ ನೆನಪು. ಸಾಧಾರಣ ಯಾನು ಕೋಲ ಕಡದಿನ ಅಜ್ಜರು ಕಡದಿನ ತೂತುಜಿದೆ ಅಮ್ಮೇರು ಬೊಕ್ಕ ನಮ್ಮ ಮೇರು ಕಟ್ಟ ಚಂದುನ್ ಪಿನಾರು ಕಟ್ಟದೇರು ಬೊಕ್ಕ ಮಾಕುನ ಮೆಗ್ಗಿ ಐತು ಬೊಕ್ಕ ಎರ್ಮಲ್ದ ದೇವು ತಗುಡೆ ಬೊಕ್ಕ ಮಂಚಾಲ್ದ ದೇಜು ಕಟ್ಟದೆ ಬೊಕ್ಕ ಮೇರ್ಲ ಸುಬ್ಬುಲ ಕಟ್ಟದೆ ಅತ್ತ ಕೋಡ್ದ ಸುಬ್ಬು ಮಾತ ತೂತೆ. ಆ ಒಂತೆ ಟೈಮ್ ಏನಾದ್ರು ಬಿಡ್ತೆ ಬಿಡ್ನಾಕ ಹಾಕಲು ನಾನು. ಈಗ ಏತು ವರ್ಷ ಏತು ವರ್ಷ? ಎಣ್ಣ 30 ಚಿಲ್ಲರೆ ಆಂಡು 30 32 ಒಂಬತ್ತು ಆಂಡದಾದ 32 ಆಂಡು ತೂಜಿನ ಎನ್ನದಾಗಿ ಅಮೂಲ್ಯದ ಇತ್ತ ಬಾಕಿದಾಕಲು ಐನು ಮೂಜಿ ನಾಲೆಡ್ ಮಿತ್ತ ಎರ್ಲ ಕಟ್ದಿದ್ದಿ ಎರ್ಮಲ್ದಲ್ಲ ಒಂಜಿ ಎಡ್ಮ ಒರ್ಮ ಕಟ್ಟದೇರ್ಗೆ ಇತ್ತೆ ಮ ಹೆಚ್ಚು ಕಟ್ಟದಿನ ಏನು ಪುನಃ ಯಾನ್ ಮಾತ್ರ ಬರಿ. ಇವಾಗ ಅವ್ರು ಕಟ್ಟಡ ಶುರು ಮಾಡ್ತೀನಿ ಹೇಳ್ಬೇಕು ಇರ್ನ ಒಂಜಿ ಪರಿಸ್ಥಿತಿ ಅಲ್ಲ ಎಡ್ಡೆ ಥರ ಅದು. ಇಂಕ್ ಹೆಚ್ಚಿಗೆಲ್ಲ ಆತಜಿ ಕಡಿಮೆ ಅಜ್ಜಿ ನಷ್ಟ ಅಜ್ಜಿ ಲಾಭನೇ ಅದು ಉಂಟು. ಪುದರ್ ಗೌರವ. ಉಂಡು ಆತೆ ಬೊಕ್ಕ ಸಂಪಾದನೆ ಇಡ್ಲ ದಾಲ್ ತೊಂದರೆ ಅಜ್ಜಿ ನಾಲ್ತಿನ ಊರ್ದಾಕಲು ಮತ್ತ ಎಡ್ಡ ತೂವೊಂದುತ್ತೇರು ಅಂಚ ಅದು ಇತ್ತ ಯಾನ ಆಪುಜಿ ನವದಾನಿ ಈ ಕಟ್ಟೋಡು ಮಂದು ಇತ್ತ ಅಂಚ ಉಂಡು ನನತ್ತ ಬರ್ಪೇ ಕಾಲು ನನಗೇರೇನು ಆ ದೇವೇರು ತೂಪೇರು ತೂವೋಡು ಅದ ಮಟ್ಟ ನಮ್ಮಡ. ನನ ಮತ್ತ ನಂಗೆ ಕಾಪುಂಡ ನನ ಇರ್ಲ ಜವಣ್ಣೇರು ಮತ್ತ ತಿಕ್ಕಿರ್ದ ತೂಪಿ. ಜಾನಂಜೋಲು ಪನ್ಪಿನಗೆ ಬ್ರಿಟಿಷ್ ಗವರ್ಮೆಂಟ್ ಉಪ್ಪುನಗ ಇಂಚಿನ ಅಲ್ಪ ದಾಖಲಾತಿ ಮತ್ತೊಂದು ಇನ್ನು ಪಿಲ್ಚಂಡಿ ಅಲ್ಪ ಓದಿ ಇಂಚಿನ ಸೂಚನೆ ಕೊರ್ತುಂಡು ಪಂಡ ಪೇಪರ್ ಮತ್ತ ಅರ್ಥ. ಪೂರ. ಅಂಚ ಅವು ಪಿಲಿ ಇತ್ತೆ ಇತ್ತಿನಿ ಮೂಲತ್ತು ಕೋತಲ್ ಕಟ್ಟೆಡೇನು ಕೋತಲ್ ಕಟ್ಟೆಡು ದೊರೆಕುಲು ಪೋನಾಗ ಬೇಕು ಅಡ್ಡ ಬಂತೀನಿ ಪಿಲ್ಚಂಡಿ ಪೋದು ಕೋರೆ ಬಿಡ್ತಿ. ಬ್ರಿಟಿಷರ ಕಾಲದ ಮಲ್ಲ ಜನಕುಲತ್ತ ಆರು ನನ್ನ ಪಿಲ್ಚಂಡಿ ಮೂಲ ಬುಡ್ಚಿ ಪಡ್ಡಾಯ ಕೊನಲೇನು ಅಂಚ ಪಡ್ಡಾಯ ಕಾಪನ. ಬ್ರಿಟಿಷರ್ ನಗಲೇನು ಬಿಡ್ತುಜೇರು ದುಮ್ಮು ಮತ್ತು ದೊರೆನಕುಲು ಪೋನಾಗ ಆ ಕುಲ್ಲ ದಾಣಿ ಮಲ್ತೊಂದು ತೇರು ಗೊತ್ತೊಂದು ಎಂಕಲ್ನ ಅಜ್ಜರ್ನ ಕುಲ್ಲ ಮಕ್ಕಳು ಮಕ್ಕಳು ಕಟ್ಟನ ಅನ್ನ ತೂತ ಬಿಡಿ ಬಸವ ಪೋಪಿ ದೊರೆಕನ್ನಾಗುಲು ಪಡ್ಡಾಯ ನಮ್ಮ ಹಿಂದೆಟ್ಟುತ್ತಿನ ಲೈಟ್ ತಗುಲುತ್ತಿನ. ಬಂಗ್ಲೆ. ಹಾಂ, ಬಂಗ್ಲೆದಾಗುಲು ಅಂಡ ಆಯ್ ಬಿಡ್ಪೇನ ಅಕಲಲ್ಲಿ ಪೋಡಿಗಂಡು ಅಂಡ ಲಂಚಿನೊಂಜಿ ಮರ್ಜಿಡ್ ಬತ್ತಿನಕುಲು ಬಿಡಿ ಪುಗ್ಗೆಲ್ದಿವ ಬರ್ಪೇರು. ಅವಳ ಎದುರು ದಿಕ್ಕನಾಗ್ಲಿ ಬಿಡುತ್ತೆ ಬಿಡೆ ಎನ್ನ ಲೆಕ್ಕೋಡು. ಒಂಜಿ ಪಾಡ್ದೊಂಡ ಪನ್ನ ಪಲ್ಲಿತ್ತ ಪಡ್ಪು ನೆಲ್ಲಿತ್ತ ಅಡಿ. ಹ್ಞೂ. ಪಲ್ಲಿತ್ತ ಪಡ್ಪು ಉಂಡದ ಅದು. ಪಲ್ಲಿತ್ತ ಪಡ್ಪುನ್ನಗ ಮಾರಿ ಬತ್ತು ದಿನ ಪಲ್ಲಿನ ಜೆತ್ತದು ಮಾರಿ ಆರ್ನ ಸಾನಿದೋನು ಮಲ್ಪಾದಿನಿ ಆ ಮಲ್ಲಾರ ಕೋಟೆ ಹಿಡ್ದಾಗ ದಿನ ದೇವಿ ಆ ಪಲ್ಲಿತ್ತ ಪಡ್ಪು ಬೂರ್ದಿನ ತಾರಾಯಿಗ್ ಐಕ್ ಪಲ್ಲಿಗೆ ಎತ್ತದು ಪಲ್ಲಿತ್ತ ಪಡ್ಪು ಬಂದು ದೇವ್ರು ಮಲ್ಪವನಿ ಮಾದೇ ಅಂಚ ಪಲ್ಲಿತ್ತ ಪಡ್ಪು ಬರ್ತೀವಿ. ಮೂರು ನೆಲ್ಲಿದ ಮರ. ಆ ನೆಲ್ಲಿದ ಮರ. ಮೂರು ಪಿಲ್ಚರ್. ಆ ಸಾನದವ್ರು. ನೆಲ್ಲಿದ ಅಡಿ. ಆ ನೆಲ್ಲಿದಡಿನ ಪುದಾರ್ ಉಂಡೈತಿ ಅಂಚೆ ಬತ್ತ ಆತನ ಆ ಟೈಮ್ದ ಕತೆಗಳು ಧರ್ಮಪರ ಕತೆ ಅದ ಸತ್ಯದ ಕಾಲ ಅವು ಅಕುಲು ಎಂಚಿನ ಎಣ್ಣಿನ ಕೆಲಸ ಲಾವೊಂದಿತ್ತು. ಇತ್ತೆ ವಿಶೇಷವಾಗಿ ಇಂಚಿನ ಮರಕ್ಕೆ ಇಂಚಿನ. ಅವನು ಆಗ ಬೋಡ್ತಿನ ಒಂಜೆ ಬೋರಿ ಮುಂಡು ಕೋರಿ ಪೇರು ಬೊಂಡ ಆತೆ ಆಗ ಬಕ್ಕದಾಲ ಆಯನ ಒಂಜೆ ಅವು ಬೋರಿ ಮುಂಡನ್ನ ಗೋವುಂದುಂಡ ಬೋಡಿ ಆಗಿ ಆವಡೆ ಆಯ್ತು ಬಕ್ಕ ಕೋರಿ. ಪಿಲಿ ಮುಟ್ಟುದು ಬತ್ತಿಗಿನ ಪೇರಲ್ ಬೊಂಡ ಮತ್ತ ಮೈಪು ಅವು ಕಮ್ಮಿ ಇಂಚ. ಅವು ಕ್ರಮ ಮೈಪುಂಡಲ ಐಕ್ ಕ್ರಮ ಉಂಡು. ಪೇರು ಬೊಂಡ ಮೈಪುನಗ ಬಂಬೆದ ಪಾಲೆ ಉಂಡತ್ತ ಅವು ದೆರ್ತದ ಮೈಪರ ಮುಟ್ರಾರೆಜ್ಜಿ ಪಿಲಿನ್ ಅವಳು ಬಾಯಿ ಹಂಗಾದ ಆ ಪೇರು ಬೊಂಡ ಬಾಯಿ ಮೈತದ ನೀರು ಬೂಡ್ದುಂಡ ಮಂಡಿ ಅಪ್ಪು ದೂರೊಡುಂತು ದೆರ್ತು ಮೈಪುಂಡು ಆಯ್ತದ ಬಕ್ಕ ಕೂಡ ಪಾರತ್ತನ ಸಾರು ಪಾರತ್ತನ ಪಡ್ಡದಕ್ಲು ಮತ್ತು ತುವರತ್ತನಾಗಲಿ ಕೂಡ ಒಂಜಿ ಇಂಚ ರೌಂಡು ಒಂಜಾರ ಅಡ್ಡ ಮೋಜಿ ಅಂಚ ಪಾಡೊಂದು ಬರ್ಪು ಬೊಕ್ಕ ಕೊರ್ತಾನಗ ಕೊರ್ತಾರೆ ಪಾಡುಂದೆ ಬೊಕ್ಕ ಅಂಚ ಉಲ್ಲಾಯ ಬರ್ಪು ಅಂಚ ಸಮಾಜ ಮತ್ತು ಆತ ದುಂಬುದ ಧರ್ಮೋಡು ಇತ್ತದ ಲೆಕ್ಕೊಡು ಯಾನ್ ಅಂತ ದುಂಬುದೇನೆ ಏನ್ ಲೆಕ್ಕೊಡು ಅಂಚೆ ನಡ್ತದುಂಡು. ದುಮ್ಮು ಪಿಲಿ ಮುಟ್ಟು ಒಂದು ಬಾರಿ ಕೋಡಿಗೆ ಎತ್ತೀನಿ. ಮುಟ್ಟಿನಗಳಿಗೆ ದಾರ ಆಯ್ತ ಬಗ್ಗೆ ದಾಲ ತೀರ್ಣ ಅನುಭವ. ಎನ್ನ ಆತಲ್ಲ. ಎನ್ನ ಅಲ್ಮೋಡು ಯಾ ಕಟ್ರೆ ಪಾತಿನ ಹಿಡ್ದು ಮುಡುದಿನಿ ಬದುಕಿದಿನಿ ಇಜ್ಜಿ ಸುರು ಇತ್ತದ ಕಾಲಡು ಮತ್ತ ಒಂತೆ ನರಕದ ಪತ್ತದಂಡ ಸಂಚೆ ಸಮಾಜಿ ತಂದುಲ ಸಮಾಧಾನ ಉಲ್ಲೇರು ಇಜ್ಜೇರಿಂದ ಇಜ್ಜಿ ಒಂಜಿ ಜನನ ರಡ್ಡ ಜನ ಉಂಟು ಇತ್ತ ಇತ್ತದ ವಾತಾವರಣ ಅದೇ ಗೊತ್ತುಂಡ. ದುಂಬುಡು ಒಂಜಿ ಭಯ ಭಕ್ತಿ ಉಂಟು ಧರ್ಮತ್ತನೈತೆ ದುಂಬುದಾಕುಲು ಪೋಟ್ ತಿರ್ದು ಮುಟ್ಟುಂಡಲ ಅಯ್ಯೋ ಯಾಂಕು ಯಾನ್ ದೇಗಿಂಚ ತೆಗ್ಬೂರಿಯ ಬಂದು ದೇರ್ ಕಾಯಿ ಮುಗಿದು ಬರ್ತಾರೆ. ಇತ್ತದಾಕುಲು ದಾನಿ ಹತ್ತಿರ ಗೊತ್ತು ಕೂರಲ ಬಿ ಜನಕುಲು ಬಿರ್ಸೇರು ಹತ್ತಿರ ಒರಿಯ ಗೊರಿ ಪನ್ಪೇರು ಆ ಪಿಲಿಪೇಪಿನ ಕಿರೇಟ್ ಮೀನ್ ನಂಡ ಪರಿಹಾರ ಆಪುಂಡು ಮಂದ್ ಪನ್ಪೇರು. ಅಂಚ ಇತ್ತೆ ಆ ನಮ್ಮ ಇತ್ತೆ ಸಾಧಾರಣ ಮಿತ್ತು ಪೂರ್ಣ ಅಡಿಗೆ ಅರ್ದುಡು ಕಟ್ಟೋಗಿನ ಕಾಪಿನ ಆತು ಇತ್ತೆ ಏರ್ಲತ್ತ ಮುಂಟು ಸಾತ್ ಪನ್ಪೇರು ಆ ಬಾಕಿದಾಗ್ಲು ಗೊತ್ತಿದ್ರಾಗ್ಲು ಅಲ್ಲಿ ಪಿಲಿಗಾಲ ಪೋತು ಮುಂದೆಟ್ಟು ಕಿರೇಟ್ ಮೀದ್ ಬಲ್ಲೆ ಅಂದ್ ಬೊಕ್ಕ ಗಂದೆ ಮತ್ತ ಪಾಡು ಓಕೆ. ಈರು ಚಾಕರಿ ಮಲ್ಪುನಗ ಮತ್ತೆ ಈರತ್ತು ಆ ಪಿಲ್ಚಂಡಿ ಇತ್ತೆ ಮುಟ್ಟುದ್ನಗುಲು ದಾಲ ಇಂಚ ಆತಿನ ಗೊತ್ತುಂಡು. ಯಾನು ಸಾಧಾರಣ ಒಂಜಿ ಪಿಲಿಗೊಟ್ಲ ಒಂಜಿ ನಾಲ್ ವರ್ಷ ದುಂಬುದೆ ಇಡ್ದಿಂಚಿ ಜನಕುಲು ತೀರ್ದಿನಕುಲು ಎಲ್ಲ ಒರಿದಿಜೆರ್ ಐದೇರ್. ಬೊಕ್ಕ ಐಟು ಇತ್ತೆ ನೆಟೆ ನಮ್ಮಲ್ಪ ದೇವತುಂಡ ಪೊಲ್ಪುದೊಂಜನ ಒಂಜಿ ಆರಾಮ್ ಮತ್ತಿಟ್ಟು ಉಂಡು. ಬೊಕ್ಕ ಜನ ಮುಟ್ಟುದಿನ ನೆಟೆ ಎಂಕು ಏರುಂದು ಗೊತ್ತಾಪುಜಿ. ಅತ್ತೆ ಕೆಲ ಜನ ಅನ್ಪೇರು ಈ ಕೆಲ ಜನ ಪಿಲಿ ಮುಟ್ಟುಂಡ ಎಡ್ಡೆ ಆಪೇರು ಇತ್ತೆದ ಕೆಲ ಜನ ಪಂಡ ದಾಲ ಕಾಯಿಲೆ ಗೊತ್ತಲ್ಲ ತೆರಿಯಂದೆ ನಿಮಗೆ. ಇತ್ತೆ ಪರಮಶುಡು ಒರಿ ಪಿಲಿನ್ ತೂವೊಡುಂದು ಬತ್ತೆಡ ಗೊತ್ತಂತ ಒವ್ಲ ಸಂಗತಿ ಗೊತ್ತು ಬತ್ತೆಡ ಅದಾಗ ಆ ತಿಕ್ಕಂಡಲ ಆಗ ಮಾಪುಂಡು ದೇವತ ನಾ ಗೊತ್ತುಜಿ ಅವು ಪಿಲಿ ಅಂಚಿನವನು ಅಂಚುನು ಬಂದು ಬರ್ಪೆ ಆ ಗೊತ್ತುತ್ತದೆ ಕಲ್ಕೊಂದು ಬರ್ತು ಅಲ್ಪೇರತ್ತ ಆಯ್ತು ಕೀಡ ಅವಾಗಿ ಎನ್ನಲೆ ಕೂಡ ಆಜಿ ಅಂಚ ಆರ ಕ್ರಮ ಮತ ಉಂಟು. ಒಟ್ಟಿಗೆ ತೀರಿ ಆ ಪಿಲಿಗೊಲ್ದ ಲೆಕ್ಕೊಡು ಇತ್ತ ಒಂಜಿ ಅನುಭವ ಬಕ್ಕೊಂದು ಲೆಕ್ಕೊಡು ಪನ್ಪರನಾಳೆ ಇಂಚಿನ ಪನೊಂದು ಎಂಕಲೆ ಜನ ಸಾಮಾನ್ಯ. ಇತ್ತ ಎನ್ನ ಲೆಕ್ಕೊಡು ನನ್ನಗ ಈ ಕಸ್ಬು ನಗ ಮಲ್ಪುನನ್ನಗ ಆ ಊರ್ದ ಕೊಲ್ನ ಧರ್ಮಡ್ಲ ಪತ್ತೆರ್ನ ಧರ್ಮಡ್ಲ ಈ ಕಾಪು ಸಾವಿರ ಸೀಮೆದ ದೇವಿನ ಒಂಜಿ ದೂತ್ಯಂದೇ ಆಗಿ ಪುದಾರ್ ಉಂಡು. ಆ ಕೆಲಸದ ಹತ್ರ ಅದು ಇರೆಗ್ಲ ಅನ್ಯಾಯ ಮಲ್ತಿಜಿ ಅನ್ಯಾಯ ಮಲ್ತಿನಿ ಬಿಡ್ತೀನಿ ಅಜ್ಜಿ ಆತೇಪು ಬೊಕ್ಕ ದೇವಿರ್ನ ಅನುಗುರುಡು ಪೂರ ವೇಕಲ ಆರ್ ಅನುಗ್ರಹ ಕೊರ್ತೀನಿ ಆ ದೇವಿರ್ಲ ದಾಕಲ ಕೊರ್ಜೆರ್ದ ಆ ಕಟ್ಟುನಾಡ ಅಂಚಿನ ಅನುಗ್ರಹ ಆಡಜ್ಜಿ ಧರ್ಮಡು ಇತ್ತಿರ್ಲ ಅನುಗ್ರಹ ಎನ್ಲೆ ಕೊಡುಪ್ಪನ್ they ಗೊತ್ತುಂಡೆ ಅಕಲಂಜು ಆಶೀರ್ವಾದಲ ದೇವಿರ್ನ ಧರ್ಮಲ ತಿಕ್ಕಂಡ ಮಾತ್ರ ఆయన ಕೆಲಸ ಆಪಿ ಬೊಕ್ಕ ವಾ ಕೆಲಸಗಳ ಧರ್ಮ ಈರು ಕೆಲ ವರ್ಷ ಕಟ್ಟಿಯ ಇರುತ್ತೆ ನೆಟ್ಟು ದಾಲ ಒಂಜಿ ಎಡ್ಡೆ ತರ ದಾಲ ಆಳ ತರ ದಾಲ ಒಂಜಿ ಇರೆಗ್ ಎತ್ತ ಭಯ ಬರ್ತೀನಿ. ಇಂಕ್ ಯಾನ್ ದೇವರನ ಧರ್ಮಡು ಸಾಧಾರಣ ದುಮ್ಮರ್ದು ಎಡ್ಡೆನೆ ತೋಜುನ ಇಂಕ್ ತೋಜಿಲ್ಲ ಆ ದೇವರನ್ನ ಚಾಕರಿ ಮಲ್ತತ್ತ ಇಂಕ್ ಅಂಚಿನೇನೆ ಎನ್ನ ಉದಾರ್ಲಯ್ಯಾವು ಆ ಧರ್ಮಲಯ್ಯ ಒಂದು ಅಡ್ಡ ಯಾನ್ ಬೇಡು ದೇವರಡ್ಡ they ಗೊತ್ತುಂಡ ಇಂಚುನಿ ಕೆಲಸ ಈ ತೋರ್ಸೋಡು ಮಲ್ತೆತ್ತ ದೇವರ ಯಾನ್ ಮಲ್ಪನಾಗ ಈ ಕೆಲಸ ಪೊರ್ಲುಡು ಮಲ್ಪದ ನನ್ನ ಮತ್ತೆ ಮಲ್ತೇಡ್ಲ ಆ ಕೆಲಸವನ್ನು ಪೊರ್ಲುಡು ಮಲ್ಪಲೆ ಅಂತ ಅಡ್ಡ ಜನಾರ್ದನ್ ದೇರ್ಡಲ ಮಾದೇಡ್ಲ ಅಂಚ ಒಂದು ಪಾತೆರ ಇರುತ್ತೆ ನಿಷ್ಠೆಡು ನಿಯಮಡು ಪೊರ್ಲು ಆ ಪತ್ತೆರಡು ಊರದಾಗಲಿ ಪತ್ತೊಂದು ಪೊರ್ಲು ಮಲ್ತೊಂದಿಲ್ಲ ನನ್ನ ಮಿತ್ತದ ಇತ್ತ ಜನಕ್ಕೆಲ್ಲ ವಾತಾವರಣ ಗೊತ್ತುಂಟು ಇದನ್ನ ಕ್ರಮಟ್ಟೆ ನನ್ನ ಮಿತ್ತದ ಆ ಒಂದು ಬರೋ ಇತ್ತ ಎನ್ನಲೆ ಕೊಡುಂದೇ ಗೊತ್ತನ ಕ್ರಮೋಟ್ ಆಜಿಡ ಆಯನ್ನ ಆಸುಲ ಬಿಡು ಬುಡ್ರೆಲ್ಲ ಬಿಡ್ಪಿ ಬೊಕ್ಕ ಅಲ್ಪ ಕಸುಬು ಬರ್ಪಿಣೆ ಭಕ್ತಿಡಿ ಇತ್ತೇಡ ಆಯ್ ಪೋಡಿ ಇರಂದಿಜ್ಜಿ ಧರ್ಮ ಪೋಡಾಯಡ ದೇವ್ರನ ಜನಾರ್ದನ್ ದೇವ್ರಲ ಆ ದೇವಿನ ಮಿತ್ತಲ ಧರ್ಮದಿ ಒಂದು ಅಲ್ಪ ಸರ್ವ ಶಕ್ತಿನ ಪಿಲ್ಚಂಡಿಲ್ಲ ನೆನೆತು ಪೋಯಡ ఆయన ಕೆಲಸ ಜಯ ಆಯ್ ಪೊಯ್ಲು ಖಂಡಿತ ಒಟ್ರಾಸಿ ಮಾತೆರ್ ಮಲ್ದೇರಿ ಆ ಮಲ್ದೇರಿ ನಂಚಾಜಿ ಧರ್ಮನೇ ಆ ಧರ್ಮದ ತಾದಿ ಪೋಯಡ ತೊಂದರೆನೇ ಆಪಿ ನಾನು ಮತ್ತೆ ಏರು ಕಟ್ಟು ಎಡ್ಡಲ ಎನ್ನ ಒಂಜಿ ದತ್ತೊಂಜಿ ಸತ್ಯ ಪಾತ್ರ ಅಕುಲು ಎಡ್ಡೆ ಆಪೇರು ಖಂಡಿತ ಅಂಚಿನ ಇಂಜಿ ಜಾಗಡು ದೇವರನ ಒಂಜಿ ಪ್ರಸಾದ ಅದು ಆದ್ ಬಾಕಿ ಕೋಲೋತೆ ಪ್ರಸಾದ ಆಪುಂಡ ಆಪುಜಿ ಆ ದೇವರನ ಪ್ರಸಾದ ದೇವರು ನಮ್ಮ ಕಷ್ಟನು ಸುಖನು ಕೇಂದು ಪೂರ ಪ್ರಸಾದ ಗೊತ್ತು ಈ ಚಾಕರಿನ ನಿಂದ ಪೊರ್ಲುಡು ಮಲ್ಪ ಆ ದೇವರು ಅಂಚಿನ ಅನ್ಗುರುಡು ಬಾಯಿ ಬಿಡ್ದು ಪನ್ಪೇರತ್ತೆ ಅವೇ ಧರ್ಮ ಅತ್ತೆ ನಂಗೆ ಅತ್ತೇನ ಧರ್ಮ ಕಾಪಾಡಲಿ ದೇವರ ಆತ ಬೇಡ ಆತೆ.